ನಾನು ಕತ್ತಲಲ್ಲೂ ಬೆಳಕ ಕಂಡೆನು, ನನ್ನಾಣೆ ನಾನು ಮದ್ದಿನಲ್ಲೂ ಸುಖವ ಕಂಡೆನು. ನಿನ್ನಾಣೆ ನಾನು ಕತ್ತಲಲ್ಲೂ ಬೆಳಕ ಕಂಡೆನು, ನನ್ನಾಣೆ ನಾನು ಮದ್ದಿನಲ್ಲೂ ಸುಖವ ಕಂಡೆನು. ಹಲೋ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಬಪ್ಪಂಗೆ ಬ್ಲಾಗ್. ಊರುಡು ಮಂಜಿಗಾರಿಡು ವಿರವಿಂಚ ಬರೆದಿತ್ತು ಪಂಡ ದುಡ್ಡು ಇದ್ದರೆ ಸತ್ತಿರೋ ಪ್ರೇಯಸಿಗೆ ತಾಜ್ ಮಹಲ್ ಕಟ್ಟಬಹುದು, ದುಡ್ಡು ಇಲ್ಲ ಅಂದರೆ ಬದುಕಿರೋ ಪ್ರೇಯಸಿಗೆ ತಾಲಿನೂ ಕಟ್ಟೋಕ್ಕಾಗಲ್ಲ ಅಂತ ಅಂಚಂದ ಪಂಡ ಅರ್ಥ ಆಡತ್ತೆ. ಕಾಸು ಮುಖ್ಯ. ಇತ್ತೆ ಕೆಲವು ನಮ್ಮ ಊರುಡುಲ್ಲರು ನಾಯಿ ಸಂತೆ ಒಯ್ಲಕ್ಕ ಅಂಚಿಂಚು ತಿರುಗೊಂದು ಸ್ಟೇಟಸ್ ಮೈ ರೂಲ್ಸ್ ಮೈ ಲೈಫ್ ಅಂಚದ ಅದನ್ನು ಪಾಡೊಂದು ಊರು ತಿರುಗೊಂದುಲ್ಲರು. ನಿಕ್ಲಿ ಇತ್ತೆ ಕಷ್ಟ ಬತ್ತಂಡ ಬಾಕಿದ ದಿನ ಆರಾಮಾಡು ಕುಲ್ಲುದು ತಿನ್ನೋಡು. ಊರುಡು ಬೋರ್ಡೈನಾದು ಬೇಲೆ ಉಂಡು, ಊರುಡು ಬೇಲೆ ಇಜ್ಜ ಪಾಸ್ಪೋರ್ಟ್ ಮಲ್ಪಲೆ ವೀಸಾ ಮಲ್ಪಲೆ ಬಲೆ ದುಬೈಗ್ ವಿಸಿಟಿಂಗ್ ತೆತ್ತದು ಬತ್ತದು ಮುಲ್ಪ ಬೇಲೆ ನಾಡ್ಲೆ ಬೇಲೆ ತೆಕ್ಕಿಜ ಏರೋ ಪಾಣಿಲೇಕ ಅರಬಿನ ಪೀಂಕನ್ ತೆಕ್ಕಿರ ಬೋಲೆ ತಿಕ್ಕೊಂಡು ಕಾಸು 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 ಮಣಿ ದುಡ್ಡು ತಿಕ್ಕೊಂಡು ಬಲ್ಲೆ ನಿಕ್ಲೆ. ಹಲೋ ಅರೆ ಉಂತಲ ನಿನ್ನ 100 ಸಲ ಏನು ಪಂತೆ ಆದಿತ್ಯವಾರ ಹೆಂಗೆ ಬೈಯಗಿಂಚಲೆ ಪೊರ್ಚಿ ಬಂದು ಇದಾಯಗ ಸೋಮವಾರ ನಾನು ಬೇಲೆಗಲೆಪ್ಪ ನೀನು ಗೊತ್ತಿದ್ದೆ ನಾನು ಸೋಮವಾರ ಬೇಲೆಗೆ ಬರ್ಪುಜಿ ನಂದು. ಹಾಂ ಈ ಆ್ಯಪನ್ನೆಲ್ಲ ತೂತಾನೆ ನಾನು ಸೋಮವಾರ ಬೇಲೆಗೆ ಬರ್ಪನು ಇಜ್ಜತ್ತ. ಹಾಂ ಪಕ್ಕಡೆ ಕಿರಿಕಿರಿ ಅನ್ಕೋಜು ಗೊತ್ತಾಂಡ ಯಾಪ ಎಲ್ಲಂಜಿ ಮಂಗಳವಾರ ಇಂಜ ಬರ್ಪಣ ಹೆಂಗೆ ಬೊಜ್ಜಾಗ ವೈರ ಉಂಡತ್ತ ನೀನು ಪಂತೈತೆ ನಾನು ಬೊಜ್ಜಾಗ ವೈರ ಉಂಡು ನಂದು. ಹಾಂ ಬುಧವಾರ ಬರ್ರ ಬಜ್ಜಿ ನನ್ನ ಗರ್ಲ್ಫ್ರೆಂಡ್ನೊಟ್ಟಿಗೆ ಪೋಡು ಹೆಂಗೆ. ಹಾಂ ಬೊಕ್ಕೆ ಯಾಪಂದು ಬರ್ಪಂದಂತ ಬೊಕ್ಕೆ ಶನಿವಾರ ಬರ್ಪಣ್ಣು ಗೊತ್ತಾಂಡ ಸಂಬಳ ಅಂತ ರೆಡಿ ಮಾಡ್ತಿದ್ದಿಲ್ಲ ಒಂಜಿ ದಿನತ್ತ. ಹಾಂ ಓಕೆ ದಿಲ್ಲ ಕಿರಿಕಿರಿ ಬರ್ಚಿ ನಾನು ಕಾರಮ್ಮ ಅಂಚ ಲೋಕ ಸಮಸ್ತ ಸುಖಿದನೋಪವಂತು ಮಾತೆಲ್ಲ ಒಂಜೆ ಆದಿಪ್ಪಡು. ಯಾನದಾದ ಪಾತ್ರ ಮೂಡುಗೊಂಡು ಕರ್ಮ